ಎಂಕ್ಲ ಊರುಡು ಗಣೇಶೋತ್ಸವ ಕೊಂಜಿ ವೇದಿಕೆ ಉಂಡು ಎಂಕ್ಲ. ಸೊ ಅಲ್ಪ ಸುರೂಕೆ ಎಂಕೊಂಜಿ ಆರೆ ಕೊರ್ನಿ ಅವಕಾಶ ಈ ಸಲ MC ಮಲ್ಪೋನು. ಸೊ ಅವು ಇಂಚನೆ ಕಾಲೇಜ್ ಆದಿ ಕಡೆ ಪಂಡೈತೆ ಅಂಚನೆ ಡಿಗ್ರಿ ಮುಗಿಯಾರ ಅಂದಾಗ ಎಂಕಾಣ ಕೊಂಚ ಆಂಕರ್ ಅಣ್ಣ ಬಾರಿ ಎಡ್ಡೆ ಯಾನ್ ಎನ್ಮ ಸಿನಿಮಾ ಬ್ಯಾಕ್ ಟು ಬ್ಯಾಕ್ ಫ್ಲಾಪ್ ಆಂಡ್. ಸೊ ಎಂಕ್ಲ ಸೀರಿಯಸ್ಲಿ ಆಂಡ್ ಎಲ್ಲ ಬಗ್ಗೆ ಎನ್ನಿವರ ನಮ್ಮ ದುಬೈಗೆ ಮೀನಿ ಪೋಪುನ ಬೆಟರಾ ಅಂತ ಏನೊಂದಿತ್ತೆ. ಓಕೆ ನಾನು ಪೊರ್ಲು ಒಂಜಿ ಆಲ್ಬಮ್ ದೊಟ್ಟು ಕೊಂಚ ಟೆಲಿಫಿಲ್ಮ್ ಅಲ್ದೆ ಓಪನಿಂಗ್ ರಕ್ಷಿ ಶೆಟ್ಟಿ ಅವಾಗ ಬತ್ತಿತ್ತೇರು ಅವಾಗ ಉಳಿದವರು ಕಂಡಂತೆ ರಿಲೀಸ್ ಟೈಮ್ ಬಾತ ಗಾಳಿ ಬಾರ್ದು ಅಂತಾರೆ ನಾನು ವಿನ್ನಪ್ಪ ಅಂತ ಅಲಕ್ಕ ಸೋತಿದ್ದೆ ಹೋಗಿ ಇಲಕ್ಕಂದು ಸುದ್ದಿಗೆ ಬೋದು ಜಂಗೆ ಇಲೆಕ್ಷನ್ ಬಿಡ್ತೇ ಬಿಡ್ತಿ. ಇದು ಆಲ್ಮೋಸ್ಟ್ 9 years ಆಂಡೆನ್ನ ಇತ್ತಲ ಮಂತೊಂದಿಲ್ಲ ಬಿಗ್ FM ದಾರ್ಜಿ ಅದು. ನಮಸ್ಕಾರ. ನಮಸ್ತೆ. ಏನ್ ಚೊಲ್ಲರ್? ಯಾನರಾಮ ಏರೇನ್ ಚೊಲ್ಲರ್? ಯಾನ್ ಸೌಖ್ಯ. ರೂಪೇಶ್ ಶೆಟ್ಟಿ ಪುಟ್ಟಿದಿನಿ ಓಲು ಅರ್ನ ಪಪ್ಪ ಅಮ್ಮ ಏರು ಪುಟ್ಟಿದಿನಿ ಯಾನ್ ಆ್ಯಕ್ಚುಲಿ ಕಾಸರಗೋಡದ ಉಪ್ಪಳ ಪನ್ಪುನ ಒಂಜಿ ಊರುಡು ತಿಂಬರ ಪನ್ಪುನ ಪ್ಲೇಸ್ ಇಡು ಮಂಗಲ್ಪಾಡಿ ಪನ್ಪುನ ಪ್ಲೇಸ್ ಇಡು ಗಡಿನಾಡ ಕನ್ನಡಿಗರೊಂದು ಬಂದ್ಬಿಡುತ್ತೆ ಜಾಸ್ತಿ ದೂರದಲ್ಲ ಜಿ ಕುಡ್ಲಾಡ್ದು 30 kilometer ದೂರ ಆತೆ. ಸೊ ಅವಳು ಪುಟ್ಟಿದಿನಿ ಯಾನು. ಸೊ ಅವಳು ಪುಟ್ಟದು ತ್ಯಾಂಪಣ್ಣ ಶೆಟ್ಟಿ ಪಕ್ಕ ದಿವಂಗತ ಪ್ರೇಮ ಅಂತ ನಮ್ಮನ ಪುದಾರ 10ನೇ ಕ್ಲಾಸ್ ಮುಟ್ಟೆ ನಾನು ಇತ್ತೀನಿ ಅಲ್ಪನೆ ಉಪ್ಪಳಡೆ ಅನ್ನ ಎಜುಕೇಷನ್ ಪ್ರೈಮರಿ ಎಜುಕೇಷನ್ ಮಾತು ಅಲ್ಪನೆ ಆಯ್ನಿ. 10th ಆಗಿ ಬೊಕ್ಕೆ ನಾನು ಕುಡ್ಲಕ್ಕೆ ಶಿಫ್ಟ್ ಆಯೆ. ಸೊ ಅಲ್ತಿರ್ದು ಬೊಕ್ಕೆ ನನ್ನ ಫುಲ್ ಲೈಫ್ ಇದಾದ ಜರ್ನಿ ಉಂಡು ಇಡೇ ಮುಟ್ಟಲ್ಲ ನಾನು ಕುಡ್ಲಾಡೆ ಉಪ್ಪು. ಸೊ ಇವ್ರು 10ನೇ ಕ್ಲಾಸ್ ಮುಟ್ಟ ಉಪ್ಪಳಡಿತಾರೆ. ಉಪ್ಪಳಡೆ ಕಲ್ತೀನಿ. ಹೈಯರ್ ಎಜುಕೇಶನ್ ಗಿರಿ UC ಅವಾರ್ಡ್ ಕಾಲೇಜ್ ಅವಾರ್ಡ್ ಓವು ನೆಟ್ ಕಲ್ತಿದ್ದೀನಿ ಕಾಲೇಜ್. ನಾನು PU ಮಲ್ತೀನಿ ರೊಸಾರಿಯೋ PU ಕಾಲೇಜ್ 2 ವರ್ಷ ಅಲ್ಪ ಮಲ್ತೆ. ಸೊ ಡಿಗ್ರಿ ಎಜುಕೇಷನ್ SDM ಕಾಲೇಜ್ ಮಲ್ತೆ BBM ಮಲ್ತೀನಿ ನಾನು. ಸೊ ಪ್ರತಿ ವರಿ ಎಲ್ಲ ಈತ ಕಾಲೇಜ್ದಾಗ ಗಟ್ಟ ಅವಾರ್ಡ್ ಕೆಲವರು ಮಸ್ತ್ ಪೋಖ್ರಿ ಆದಪ್ಪೇರು ಕೆಲವರು ಮಸ್ತ್ ಸೈಲೆಂಟ್ ಆದಪ್ಪೇರು. ರೂಪೇಶ್ ಶೆಟ್ಟಿ ಕಾಲೇಜ್ ಜೀವನ ಎಂಚ ಇತ್ತಿನ ಹುಡುಗಿ ಎನ್ನೆಲ್ಲ ಕಡೆ ಏನು ಕಾಲೇಜ್ ಜೀವನ ರೊಸಾರಿಯೋಡ್ ಅಂತೂ ಮಸ್ತ್ ಆಕ್ಟಿವ್ ಇತ್ತೆ ಮಸ್ತ್ ಪಂಡ ಒಟ್ಟಾರೆ ಆಕ್ಟಿವ್ ಪಂಡ ಎಡ್ಡೆ ವೇಟ್ ಆಕ್ಟಿವ್ ಕಲ್ಚರಲ್ ಆಕ್ಟಿವಿಟಿ ಏನು ಮಸ್ತ್ ಆಕ್ಟಿವ್ ಇತ್ತೆ. ಅಲ್ಪ ದಾದ ಕಲ್ಚರಲ್ ಆಕ್ಟಿವಿಟಿ ಇತ್ತಲ್ಲ ಯಾನೇ ಲೀಡರ್. ಸೊ ಎಂಚಿನ ನಾಟಕ ಆದುಪ್ಪು ಅಥವಾ ಮೋನೋ ಆ್ಯಕ್ಟ್ ಆದುಪ್ಪು ಎಂಚಿನ ಓವರಾಲ್ ಕಲ್ಚರಲ್ ಆಕ್ಟಿವಿಟಿ ಉಂಡು ಹಾಗೆ ಯಾನೊಂದು ಲೀಡರ್ ಲೆಕ್ಕ ಯಾನೇ ಲೀಡ್ ಮಾಡ್ದೊಂದಿತ್ತೀನಿ ಅಲ್ಪ ಆಲ್ವಿನ್ ಸರ ಒಂದೊಂದು ಸರ್ ಇತ್ತೇರು ಪ್ರಿನ್ಸಿಪಲ್ ಇತ್ತೇರು. ಸೊ ಆರೆಗೆ ಭಾರಿ ಯಾನ್ ಬಂದು ಭಾರಿ ಮೋಕ್ಯಾರೆಗೆ ಸಂಜಾದಿ ಇಟ್ಟು ಮಸ್ತ್ ಇನ್ವಾಲ್ವ್ಮೆಂಟ್ ಇತ್ತೆ. ಸೊ ಆಯ್ತು ಓಕೆ SDM ಬತ್ತಿ ಬಗ್ಗೆ ನಾನೊಂಚೂರು ಕಮ್ಮಿ ಆನಂದ್ ಬರೋಣ ಮೇ ಬಿ SDM ಒಂಚೂರು ಹೆಂಗೆ ಬಡ SDMಗೆ ಬಂದಾಗ ಒಂಚೂರು ಆತ್ ಫೋಕಸ್ ಮಲ್ಪಾರ ಆಯ್ಜಾತ್ ಆತ್ ಟ್ಯಾಲೆಂಟ್ಸ್ ಇತ್ತೀರಿ SDM ಬೊಡನಾತ್ ಟ್ಯಾಲೆಂಟ್ಸ್ ಇತ್ತೀರಿ. SDM ನಾನು ಒಂಚೂರು ಸೈಲೆಂಟ್ ಆಗಿ ಅಂತ ಬರಲಿ ಮೇ ಬಿ ಹೆಂಗೆ ಅಲ್ಪ ಮಾತಾಡಲಿ ಇಂಗ್ಲೀಷ್ ಮಾತಾಡೋದಿದ್ದಾರೆ. ಸೊ ಹೆಂಗೆ ಒಂಚೂರು ತುಳು ಜಾಸ್ತಿ ಮಾತಾಡೋರು ಕ್ಲಾಸ್ ಮಾತಾ. ಸೊ ಅಂಚಾದ ಒಂಚೂರು ಅಲ್ಪ ಒಂದು ಎಲ್ಲೇ ಬ್ರೇಕ್ ಆನಂದ್ ಬರಲಿ ಬಟ್ ಕಂಪ್ಲೀಟ್ ಬ್ರೇಕ್ ಆಯ್ತು ಬಟ್ ಅಲ್ಪಲ್ಲ ಯಾನು ಎಲ್ಲೆಲ್ಲೇ ಮಟ್ಟದ ಮಲ್ತೊಂದಿತ್ತೆ ನಾಟಕ ಆದಪ್ಪು ಜನ ಎಲ್ಲೆಲ್ಲೇ ಸ್ಕಿಟ್ ಆದಪ್ಪು ಬಟ್ ಅವಳು ರೊಸಾರಿಯೋ ಕಂಪೇರ್ ಮಲ್ತೇನ ಒಂಚೂರು ಕಮ್ಮಿ ಮಲ್ತೊಂದಿತ್ತೆ ಖಾಲಿ ಎಜುಕೇಷನ್ ಮಾತ್ರ ಕಾನ್ಸಂಟ್ರೇಟ್ ಮಲ್ತೊಂದಿತ್ತೆ. ಸೊ ಅವು ಎಂಡಾನಾಗ ಬೊಕ್ಕ ಹೆಂಗೆ ಎನ್ನ ಉಳ್ಳಾಡ ಒಂದು ಉಪ್ಪುಣದೆ ಚಂದು ದಾಯಿಗೆ ಎನ್ನ ಕಮ್ಮಿ ಒಂದುಂಡು ನಲ್ಲ ದಾದಲ್ನ ಮಲ್ಪಡೋದು. ಸೊ ಆತನಾಗ ಈ SDMದ ಎಜುಕೇಷನ್ದ ಎಂಡ್ ಸ್ಟೇಜಿಗೆ ಬಂದಾಗ ಮೂಲು TV ಚಾನಲ್ಸ್ ಮತ್ತು ಒಂಚೂರು ಆ್ಯಕ್ಟಿವ್ ಆವೊಂದು ಪುನಂಚಿನ ಟೈಮ್. ಸೊ ಅಂಚ TVಗೆ ಕಾನ್ಸಂಟ್ರೇಟ್ ಮಲ್ಪರ ಸ್ಟಾರ್ಟ್ ಮಾಡ್ತೆ ಇತ್ತೆ ಪ್ರತಿ ಊರಿಲ್ಲ ಇತ್ತೊಂದು ಎಂಟರ್ಟೈನ್ಮೆಂಟ್ ಫೀಲ್ಡ್ಗೆ ಬರ್ಪು ಹಿಡ್ದುಂಬು ಒಂಜಿ ಸ್ಟಾರ್ಟಿಂಗ್ ಪಾಯಿಂಟ್ ಬಂದುಪುಣ್ ಅಲ್ತಿರ್ದು ಬೊಕ್ಕ ಆ ಜರ್ನಿ ಒಂಜಿ ಸ್ಟಾರ್ಟ್ ಆದುಪುಣ ಯಾನ ಉಲೈಡ್ ಒಂಜಿ ದಾದನ ಕಿಡಿ ಸ್ಟಾರ್ಟ್ ಆದುಪುಣ ಯಾನು ಈ ಫ್ಯೂಚರ್ಡ್ ದಾದನ ಮನ್ಪೊಲಿ ಬಂದ ಇರ್ ಫಸ್ಟ್ ಬಣ್ಣಪಾಡಿನ ನೆನಪುಂಡೆ ಹೈಸ್ಕೂಲ್ ಅವ್ರ ಪ್ರೈಮರಿಡ್ ಈ ಛದ್ಮವೇಷ ಅಂಚಿನದಲ್ಲ ಓ ಫಸ್ಟ್ ಇರ್ ಪಾರ್ದಿನ ಯಾನು ಅಂಚ ತುಯರ ಪೋಟ ಎನ್ನ ಲೆಕ್ಕಡು ಛದ್ಮವೇಷ ಮಾತ ಮಲ್ದೆ ಬಟ್ ಈರ್ ಪನ್ನಂಚ ಒಂಜಿ ಸ್ಪಾರ್ಕ್ ಉಂಡತಿ ಸ್ಪಾರ್ಕ್ ಹತ್ತದ ಒಂಜಿ ಒಂಜಿ ಆ ಟೈಮದ ಒಂಜಿ ಮಲ್ಲ ಮಟ್ಟದ ಟರ್ನ್ ಪಂಡಿನ ಅಪ್ಪಾಗ ಯಾನು ಪ್ರೈಮರಿ ಶಾಲೆ ಉಪ್ಪುನಾಗ 4ನೇ ಕ್ಲಾಸ್ 5ನೇ ಕ್ಲಾಸ್ ನಾನು ಉಪ್ಪುನಾಗ ಅಲ್ಪ ಗೋಪಾಲಕೃಷ್ಣ ಸರ್ ಒಂದು ಇತ್ತೇರು ಅಲ್ಪ ಏಪಲ್ ಎಂಚ ಮಾಡಿ ನನ್ನ ಅಕ್ಕ ಅವು ಪ್ರೈಮರಿ ಶಾಲೆ 7ನೇ ಕ್ಲಾಸ್ ಮುಟ್ಟ ಇತ್ತೀನಿ ಅಕ್ಕ ಉಪ್ಪುನಡೆ ಮುಟ್ಟ ಎಂಕಲ ಶಾಲೆ ಅಕ್ಕನೇ ಟಾಪ್ ಇತ್ತಲ್ಲ ಮೋನಾಕ್ಲಾಲೆ ಮಲ್ಪುನು ಡ್ರಾಮಡ್ಲ ಅವರ ಅವಳು ಸ್ಟೇಟ್ ಒಂಜಿ ಅವಾರ್ಡ್ ಕೊರ್ಪೇರು ಈ ಡಿಸ್ಟ್ರಿಕ್ಟ್ ಲೆವೆಲ್ ಮಾತಾನ ಕಲಾ ತಿಲಕ ಅಂತ ಅವಾರ್ಡ್ ಮಾತು ತೆಗೆದಿತ್ತಾನೆ. ಸೊ ಅಕ್ಕ ಎಜುಕೇಷನ್ ಆದ ಕೂಡ 8ನೇ ಕ್ಲಾಸ್ಗೆ ಬೇತೆ ಶಾಲೆಗೆ ಓಡಿತ್ತಾನೆ ಆತನಾಗ ಅವಳ ಒಂಜಿ ಗ್ಯಾಪ್ ಶುರು ಆಂಡ್ ಪಂಡ ಮೌನಕ್ ಮಲ್ಪೇರು ಜನ ಎಜ್ಜಿ ಅಂಜ ಮಾತು ಆನಾಗ ಗೋಪಾಲಕೃಷ್ಣ ಸರ್ ಒಂದಿತ್ತೇರು. ಸೊ ಆ ಅಕ್ಕ ಹೈಯರ್ ಎಜುಕೇಷನ್ಗೆ ಹೈಯರ್ 8ನೇ ಕ್ಲಾಸಿಗೆ ಬೇತೆ ಶಾಲೆಗೆ ಹೋಗ್ಬೇಕು ಅವಳು ಏರ್ಲೆಜ್ಜರು. ಸೊ ಯಾನೊಂಚೂರು ಆತದಲ್ಲಿ ಆಕ್ಟಿವಿಟಿ ಜನ ಮುಟ್ಟ
ಎಲ್ಲೆಲ್ಲ ಮಂಟು ಮಂತೊಂದಿತ್ತೆ ಕ್ಲಾಸ್ ಯಾನು ಮಲ್ತೊಂದಿತ್ತೆ ಶಾಲೆಡ್ ಅಕ್ಕ ಟಾಪ್ ಇತ್ತಲ್ಲ ಅಪ್ಪ ಆರು ಏನನ್ನು ಬುಷ್ ಮಂತೀರಿ ಸೊ ಈ ಮನ್ಪು ಹೆಂಗೆ ಕಿರಿಕಿರ ಒಂದು ಏನನ್ನ ದಾಯ ಮಾರಿ ಯಾರು ವೈಟ್ಲಿ ಹೆಂಗೆ ದೇವ ಬದಲು ಕೊಡ್ಪಾರ ಅಂಚ ಮಾತು ಅವನಿದ್ದೇನೆ ಸೊ ಆರೇ ಪುಷ್ ಮಲ್ತದ್ದು ಮಲ್ಪು ಒಂದು ಪ್ರಾಕ್ಟೀಸ್ ಮಲ್ಪಾದು ಮೋನ್ ಆ್ಯಕ್ಟ್ ಸ್ಟಾರ್ಟ್ ಆಂಡ ಸೊ ನಾನು ಫಸ್ಟ್ ಮಲ್ತಿನ ಸ್ಕೂಲ್ ಲೆವೆಲ್ಡ್ ಹೆಂಗೆ ಫಸ್ಟ್ ಬರ್ತೇನೆ ಸೊ ನೆಕ್ಸ್ಟ್ ಹೆಂಗೆ ಲೈಕ್ ಸಬ್ ಡಿಸ್ಟ್ರಿಕ್ಟ್ ಲೆವೆಲ್ ಉಂಟು ಅವಳ ಫಸ್ಟ್ ಬರ್ತೇನೆ ಹೆಂಗೆ ಸೊ ನೆಕ್ಸ್ಟ್ ಡಿಸ್ಟ್ರಿಕ್ಟ್ ಪೋನ ಅಲ್ಪ ಫಸ್ಟ್ ಬರ್ತೇನೆ ಸೊ ಅಪ್ಪ ಕೊಂತ ಹೆಂಕ್ಲದಲ್ಲ ಮನ್ಪಲ್ಲಿ ಮಾರ ಸೊ ನೆಕ್ಸ್ಟ್ ರಡ್ಡಿ ಇಯರ್ ಸೊ ಆರು ಫುಲ್ ಸಪೋರ್ಟ್ ಮಲ್ತಿರು ಆಮೇಲೆ ಯಕ್ಷಗಾನ ಡ್ರಾಮಾ ಒಂದು ಮಾತ ಶಾಲೆ ಶುರು ಆಂಡ್ ಆಯ್ತೊಂಜಿ ಮೋಕೆ ಶುರು ಆಂಡ್ ಬಟ್ ಇಲ್ಲಡ ಪಪ್ಪಲ ಯಕ್ಷಗಾನ ಕಲಾವಿದೆ ಬಟ್ ಎಂಗ್ಲ ಊರು ಎಂಚ ಬಂಡ ಅಪಗ ಅವ್ಲು ಮಾತ ಯಕ್ಷಗಾನ ಬಂಡ ಭಯಂಕರ ಎಂಕ್ ಶಾಲೆಡ್ ಯಕ್ಷಗಾನ ಎಲ್ಲೇ ರೋಲ್ ಕೊರೊಂದಿತ್ತಾರೆ ಒಂಜಿ ಗಣವೇಶನ ಅಂಚಿನ ಕೊರೊಂದಿತ್ತಾರೆ ಬಟ್ ಡ್ರಾಮಾಡ್ ಯಾನು ಹೀರೋ ಯಪ್ಪಲ್ಲ ಮೇನ್ ಲೀಡ್ ಬಟ್ ಆಂಡಲೆ ಯಾನು ಎಂಕ್ ಯಕ್ಷಗಾನ ಬೋಡು ಡ್ರಾಮಾ ಬೋಡು ಚೆನ್ನ ಯಕ್ಷಗಾನ ಪ್ಯಾನ್ ಬಟ್ ಅದು ಕ್ರೇಜ್ ಯಕ್ಷಗಾನದ ಸೊ ಇಂಚನೆ ಶುರು ಆಂಡ್ ಅದು ಅವು ಕುಡೊಂಜಿ ಎನ್ಮನೆ ಕ್ಲಾಸಿಗೆ ಓ ಶಾಲೆಗೆ ಪೋಯ ಏನು ಮಾಡಿದ್ 10 ಬೇತೆ ಶಾಲೆ ಸೊ ಅವ್ಲು ಇಂಚನೆ ಕಂಟಿನ್ಯೂ ಆಂದು ಪೋಂಡು ಬೊಕ ಒಂಜಿ ಉಲೈಡೇರೆಗ್ ಆ ಫೀಲ್ ಶುರು ಆಂಡ್ ಇಂಕೊಂಚೂರು ಕಲೆಟ್ ದಾದಾನ ಮಲ್ಪೋಡು ಬಟ್ ಯಾನು ಇಂಚ ಪಂಡ ಒಂಜೇನೆ ಪತ್ತೊಂದಿಜ್ಜನೆ ಆ್ಯಕ್ಟಿಂಗ್ಲ ಮಂತೊಂದಿತ್ತೆ ಸಿಂಗಿಂಗ್ಲ ಮಂತೊಂದಿತ್ತೆ ನಾಟಕ ಆವಡು ಯಕ್ಷಗಾನ ಆವಡು ಬೊಕ ಎಂಕ್ಲ ಊರುಡು ಮಾತ ನಿರೂಪಣೆ ಮಾತ ಮಂತೊಂದಿತ್ತೆ ನಿರೂಪಣೆ ಎಂಚ ಶುರು ಪಂಡ ಕ್ರಿಕೆಟ್ ಕಮೆಂಟ್ರಿ ಉಂಡು ಎಂಕ್ಲ ಅಲ್ಪ ದಿವಾಕರ್ ಉಪ್ಪಳ ಅಂದಲ್ಲಿ ದುಲ್ಲಣ್ಣ ಅಲ್ಲಿ ಉಪ್ಪುನ ಎಂಕ್ಲ ಸೊ ಒಂಜಿ ದಿನ ಯಾನ್ ಪಕ್ಕ ಟೈಮ್ ಪಾಸಿಗೆ ಮಾತ 6 ಮೇನ್ ಕಮೆಂಟೇಟರ್ ಇರ್ತಾರೆ ಯಾನ್ ಟೈಮ್ ಪಾಸಿಗೆ ಮಾತ ಮಲ್ತೊಂದಿತ್ತೆ ಸೊ ಒಂಜಿ ದಿನ ಅನ್ಪಂಡ್ರೆ ಈ ಮಲ್ಪ ಅಂತೆ ಸಂಜಾರು ಮೈಕ್ ಕೊರಿ ಯಾನ್ ದಾದ ಪಾತ್ರದೇನ ದೇವರವರೇ ಗೊತ್ತು ಬಟ್ ಅಂಚನೆ ಆರು ಮೈಕ್ ಕೊರದು ಕಮೆಂಟ್ರಿದ ಒಂಜಿ ರೂಟ್ ಸ್ಟಾರ್ಟ್ ಆಂಡ್ ಆರೇನಲ್ಲೇ ತುಂಬ ಒಂದಿತ್ತೇರು ಕಮೆಂಟ್ರಿ ಇತ್ತು ನಾನು ಈಲ ಬಲ ಹೆಂಗೊಂಜಿ ಅಪಗದ ಪೇಮೆಂಟ್ ಇತ್ತು 125 ರೂಪಾಯಿ ಕೊರದಿತ್ತು ಒಂಜಿ ಪ್ರೋಗ್ರಾಮ್ಗೆ ಸಾರ್ಲೆ ತೊಂಬೋದು ಅಂಚ ಕಮೆಂಟ್ರಿಲ ಅಂಚ ಸೆಟ್ ಆಂಡ್ ಎಂಕ್ಲ ಊರುಡು ಗಣೇಶೋತ್ಸವ ಒಂಜಿ ವೇದಿಕೆ ಉಂಟು ಎಂಕ್ಲ ಸೊ ಅಲ್ಪ ಸುರೂಕೆ ಎಂಕೊಂಜಿ ಆರೆ ಕೊರ್ನಿ ಅವಕಾಶ ಈ ಸಲ MC ಮಲ್ಪೋದು ಸೊ ಅವಳು ಭಾರಿ ಜನಕ್ಲೆ ಮಾತ ಖುಷಿ ಆಂಡ್ ಸೊ ಆನಿಡ್ದು ಓಕೆ ಹೆಂಗಾಣಿ ನಾನು ಎಡ್ಡೆ ಆ್ಯಂಕರ್ ಆಪುನ ಸಾಧ್ಯತೆ ಉಂಟು ನಿಂಗೆ ಒಂಜಿ ಆಂಡ್ ಇಂಜ ಆವೊಲಿಂದು ಸೊ ಅವು ಇಂಚನೆ ಕಾಲೇಜ್ ಆದಿ ಕಡೆ ಅನ್ಪಂಡೈತೆ ಅಂಚನೆ ಡಿಗ್ರಿ ಮುಗಿಯಾರ ಅಂದಾಗ ಆ ಕನೆಕ್ಷನ್ ಗಟ್ಟಿ ಅನ್ಪಂಡ ಹೆಂಗಾಣಿ ಕೊಂಚ ಆ್ಯಂಕರ್ ಅಣ್ಣ ಭಾರಿ ಎಡ್ಡೆ ಸೊ ಅವಾಗ ಈ ನಮ್ಮ TV V4 ಅಂಚನೆ ಚಾನಲ್ ಮಾತ ಮೂಲ ಭಯಂಕರ ಅಪಗದ ಒಂಜಿ ಸ್ಟಾರ್ಟಿಂಗ್ ಟೈಮ್ ಮತ್ತೆ ಜನಕ್ಲೆ ಭಾರಿ ಖುಷಿ ಅಪಗದ TV ಚಾನಲ್ ಪಂಡ ಸೊ ನಾನು ಟ್ರೈ ಮಲ್ತೆ ಓಲ್ಲತಿ ಗುಜ್ಜಿ ನಂಬರ್ ದೇತೋನು ಪನ್ಪೆ ಆಡಿಷನ್ ಎತ್ತದೆ ಸೊ ಇಂಚೆ ನಾವೊಂದಿತ್ತು ನಾನು ನಮ್ಮ ಟಿವಿಗಂತೂ ಕಾಲ್ ಮಂತ್ ತೊಗೊಂಡಿದ್ದೆ ನವೀನ್ ಶೆಟ್ರಿಗೆ ಸರ್ ದಾದನ್ ಪನ್ಪೆ ಅವನಿದ್ರು ಒಂಜಿ ದಿನ ಒಂಜಿ ಗ್ಯಾಪ್ ಆಯ್ಬೇಕು ನಾನು ಫೋನ್ ಮಾಡಿದೆ ಸರ್ ದಾದನ್ ಸರ್ ಹೆಂಗೆ ಏಪ ಸರ್ ಅಂತ ಅಪ್ಪಾಗ ಎನ್ನ ಪುಣ್ಯಾಗಿ ಏರೋವರೆಗೆ ಕೈಗೊರ್ದಿತ್ತೆ ಆನಿ 6 ಮಂದಿ ಇನ್ನು 8 ಜನ ಬೈಜಿ ಬರ್ಪರ್ ನೀರು ಇತ್ತು ಅರ್ಧ ಗಂಟೆ ಬರೋಡು ಹೆಂಗೆ ತಿಕ್ಕಿನ ಚಾನ್ಸ್ ಅಂತ ಪೋಯ ಅವು ಶೋ ಒಂಚೂರು ಎಡ್ಡೆಡ್ ಮಲ್ತೆ ಬಕ್ಕ ಅವು ಕಂಟಿನ್ಯೂ ಮಲ್ಪರ ಬಂದಿರು ಅಂಚನೆ ಮಲ್ತದು ನಮ್ಮ ಟಿವಿದ ಟಾಪ್ ಶೋ ಮುಟ್ಟೆ ಆ ಮಲ್ಪು ನಡೆ ಮುಟ್ಟ ದೇವ್ರ ದೇಟ ಆಂಡ್ ಇತೇರ್ನ ಅಕ್ಕ ಉಲ್ಲೇರ್ ಅಂತ ಬಂದಿರು ಸ್ವರ್ಣ ಬಗ್ಗೆ ಅಂತ ಪನಲ್ಲಿ ಅಕ್ಕ ರೂಪೇಶ್ ಶೆಟ್ಟಿ ಬಂದೆ ಸೊ ಇತ್ತ ಅಲ್ಲಿ ಮದ್ಮೆ ಅದು ಮುಂಬೈಡುಲ್ಲಲ್ಲಿ ಸೊ ಅಕ್ಕ ಬಾವ ಬಕ್ಕ ಅಲ್ಲೇ ಕೊಂಚ ಮಗೆಯಲ್ಲೇ ಸ್ಮಯನ್ ಬಂದೆ ಸೊ ಇತ್ತ ವೆಲ್ ಸೆಟಲ್ಡ್ ಇನ್ ಮುಂಬೈ ಸೊ ಮುಂಬೈ ಉಳ್ಳೇರು ಎಪ್ಪಲ್ಲ ಬರೋಂದುಪ್ಪೇರು ಫೋನ್ ಮಲ್ತೊಂದುಪ್ಪೆ ಸೊ ಅದೆಲ್ಲ ವಿಷಯತನ ಡಿಸ್ಕಸ್ ಮಲ್ತೊಂದುಪ್ಪ ಸೊ ಬಾಂಬೆಡುಲ್ಲಲ್ಲಿ ಇತ್ತ ಸ್ಕೂಲ್ ಡೇಸ್ ಕಾಲೇಜ್ ಡೇಸ್ ಕಲ್ಚರಲ್ ಐಟ್ ಪೂರ ಇತ್ತಾರೆ ಅಂತ ಬಂದಾರೆ ಈ ಕಾಲೇಜ್ ಎಲೆಕ್ಷನ್ ಗೊಂತನ ಅವಮತದಲ್ಲ ಇತ್ತನೆ ಎಲೆಕ್ಷನ್ ನಾನು ಹೊರ ಉಂತದೆ ಇಡಬಿಟ್ಟು ಉಂತಿದ್ದೀನಿ ಒಂದೇ ಎಲೆಕ್ಷನ್ ನಾನು ಬೇಕೂರು ಸ್ಕೂಲ್ ಉಡುಪುನಾಗ ಆ ಇಲೆಕ್ಷನ್ ಉಂತದ್ದು 10th ಉಡುಪುನಾಗ ಉಂತಿದ್ದೀನಿ ಬಾತ ಗಾಳಿ ಬಾರ್ದು ಉಂತಾರೆ ನಾನು ವಿನ್ನಪ್ಪ ಅಂದು ಐಟು ಅಲಕ್ಕ ಸೋತದಿತ್ತೆ ನಾನು ಐದು ಹೋಗಿ ಇಲೆಕ್ಷನ್ ಸುದ್ದಿಗೆ ಬಂತು ಹಿಂಗೆ ಇಲೆಕ್ಷನ್ ಬಿಡ್ಚಿ ಪಂಡ ಆ ಇಲೆಕ್ಷನ್ ನಿಂಗೆ ಓಟು ಪಾಡು ಅಂತ ಪಂಡಾಗಲ ಕೆಲವರು ಪಾಡ್ದಿಜಿ ನಂಗೆ ಗೊತ್ತಾಣ ಬೊಕ್ಕ ಸೊ ಅಂಚಾಂಡ್ ಒಂದು ಇಲೆಕ್ಷನ್ ಮಾತ್ರ ನಂಗೆ ಪಂಡಿನ ಬೊಕ್ಕ ನಾನು ಇಲೆಕ್ಷನ್ ದೇಡ್ ಮಾತ್ರ ಓವ್ ಐವಾಟೆಲ್ಲ ಪೋತಿಜಿ ನಾನು ಖಾಲಿ ಕಲ್ಚರಲ್ ಆ್ಯಕ್ಟಿವಿಟೀಸ್ ಮಾತ್ರ ನಾನು ಕಾನ್ಸಂಟ್ರೇಟ್ ಮಾಡ್ತೊಂದಿತ್ತೆ ಸೊ ಒಂತ ಇರ್ನ ಪಪ್ಪನ ಬಗ್ಗೆ ಪನ್ಪುಂಡ ಅರ್ನ ಯಕ್ಷಗಾನ ಜೀವನ ಅಂತ ಪಂಡಾರ ಎಂಚಿನಂತೆ ಪಪ್ಪನ ಬುದರ್ ತ್ಯಾಂಬಣ್ಣ ಶೆಟ್ಟಿ ಸೊ ಆರು ಬಪ್ಪನಾಡು ಮೇಳಡು ಹೆಂಗ್ ಗೊತ್ತಿತ್ತಿಲಕ ಒಂದು 10-15 ವರ್ಷ ಆರು ಐಟ್ ಇತ್ತೇರು ಬೊಕ್ಕ ಎಂಕ್ಲ ಊರುಡು ಮಾತ ಹೋಗಿ ಆಟ ಆನ್ಲ ಅರೆಗೊಂಜಿ ರೋಲ್ ಕೊರೋ ಇತ್ತು ಅದ್ರ ಬಣ್ಣಾರು ಭಾರಿ ಆ ಟೈಮಡು ಮಸ್ತ್ ಫೇಮಸ್ ಕಳ ನಟ್ಯಾರು ಸೊ ಈ ಖಳನಾಯಕನ ಪಾತ್ರ ಯಕ್ಷಗಾನ ಆರೆ ಮಲ್ತೊಂದಿತ್ತೀನಿ ಸೊ ಆರ್ನ ಯಕ್ಷಗಾನದ ಉಪ್ಕೊಂಡು ಭಾರಿ ಖುಷಿ ಸೊ ಯಾನ್ಲ ಎದೋ ಸಲ ಹೆಂಗೊಂಜಿ 2 ಸಲ ತನ್ನ ಯಕ್ಷಗಾನ ಕಲ್ಪದೇರು ಇಲ್ಲಡಿ ಹೆಂಗಿತ್ತಲ್ಲ ನೆನಪುಂಡು ರಾತ್ರಿದ ಬರ್ತು ಯಕ್ಷಗಾನ ಎಂಚ ಮಲ್ಪುನು ಮತ್ತೆ ಕಲ್ಪದೇರು
ಸೊ ಹೆಂಗೆ ಅಪ್ಪಗನೇ ಭಾರಿ ಖುಷಿ ಹೆಣ್ಣು ಪಪ್ಪಲಾಗ ಹೆಂಗೆ ಒಂದು ಯಕ್ಷಗಾನ ಕಲಾವಿದ ಅವಡು ಒಂದು ಸೊ 10th ಮುಟ್ಟ ಯಕ್ಷಗಾನ ಮಾಡ ಭಯಂಕರ ಹೆಂಗೆ ಪಕ್ಕ ಇಡೇ ಕುಡ್ಲಾಗ ಬತ್ತಿ ಪಕ್ಕ ಯಕ್ಷಗಾನ ಟಚ್ ಒಂಚೂರು ಕಮ್ಮಿ ಆಂಡೆ ಸೊ ಇತ್ತೆಗೆಲ್ಲ ಅವು ಒಂಜಿ ಆ್ಯಕ್ಟಿಂಗ್ ಅದು ನನ್ನ ಯಕ್ಷಗಾನದ ಒಂಜಿ ಆ ಒಂಜಿ ಆಸೆ ಶುರು ಆತೀನಿ ನನ್ನ ಪಪ್ಪ ನಡೆದಿಂದೆ ಪನೊಲ್ಲಿ ಸೊ ಇತ್ತಾರು ಸದ್ಯಕ್ಕೆ ಯಕ್ಷಗಾನ ಮತ್ತು ಮಲ್ತೊಂದಿದ್ದೀರಿ ಏಪಾನ್ಲ ವರ ಹವ್ಯಾಸಿ ಕಲಾವಿದರಾದ ಮಂತೊಂದುಲ್ಲೇರು ಇತ್ತಾರು ಒಂಜಿ ಊರುಡು ಎಂಗ್ಲ ಊರುಡು ಕಾಂಟ್ರಾಕ್ಟರ್ ಆದುಲ್ಲೇರು ಈ ಕಲ್ಲು ಪೊಯ್ಯ ಇಂಚ ಮಾತ ಓ ಈ ರೀತಿ ಕಲಾವಿದೆಲ್ಲ ಅಂದ್ ಸೊ ನೈತ ನಡುಟು ಇರೊಂಜಿ ರೇಡಿಯೋ ಜಾಕಿಲ ಆದಿತ್ತಾರೆ ರೇಡಿಯೋ ಅವು ಎಂಟ್ರಿ ಎಂಚ ಆಯ್ನಿ ಪಂಡ ಅವಲ ಇದು ಎಂಚ ಪಂಡ ಐತೆ ಒಂಜಿ ಲೈನ್ ಇಂಚ ಪೋಂದುಪ್ಪುಂಡು ಬಟ್ ಐತ ಸೈಡ್ ಒಂಜಿ ಲೈನ್ ಶುರು ಆದುಪ್ಪುಂಡು ಇದು FM ಪಂಡ ಐತೆ ಆಂಕರಿಂಗ್ ಪಂಡ ಒಂಜಿ TV ದೊಟ್ಟುಗು ರೇಡಿಯೋಡು ಚಾನ್ಸ್ ತಿಕ್ಕೊಂಡು ಪಂಡ ಒಂಜಿ ಪ್ರೊಫೆಷನಲ್ ಲೆವೆಲ್ ಅಂದ ಅಪಗ ಸೊ ಆರ್ ಜಾಪನ್ ಪಂಡ ಒಂಜಿ ಬಾರಿ ಮಲ್ಲ ಸಂಗತಿ ಕುಡ್ಲಾಡ ಒಂಜಿ ಮೂಜಿ ಮೇಯ್ನ್ ಸ್ಟೇಷನ್ಸ್ ಇತ್ತೆ ನಾನು ಮಾತಾ ಸ್ಟೇಷನ್ಸ್ಗೆಲ್ಲ ಆಡಿಷನ್ ಕೊಡ್ತೆ ಆ್ಯಂಡ್ ಅವು ಮಾತಾ ಸ್ಟೇಷನ್ಗೆಲ್ಲ ರಿಜೆಕ್ಟ್ ಆಗುತ್ತೆ ಸೊ ಯಾನ್ ಅಪ್ಪಾಗ ಹೆಂಚಿನ ಯಾನ್ ಸ್ಟಾರ್ಟಿಂಗ್ ಆಡಿಷನ್ ಕೊರ್ನ ಮಾತ್ರ ರಿಜೆಕ್ಟ್ ಆದಿತ್ತಂದ್ರೆ ಓಕೆ ನಾನು ನಮ್ಮ TV ಒಟ್ಟಿಗೆ ನಾನು ಆಲ್ಬಮ್ ಅಂತಂದಿತ್ತೆ ಯಾಕಂದ್ರೆ ಆ್ಯಂಕರಿಂಗ್ ದೊಟ್ಟು ಹೆಂಗೆ ಕಾವಂತಂದ್ರೆ ಆ್ಯಕ್ಟಿಂಗ್ ಎಂಚಿನ ಮಲ್ಪುನೋದು ಅದು ಮಲ್ಪುನೋದು ಅಪ್ಪಾಗ ಹೆಂಗೆ ಈ ಮಲಯಾಳಂ ಗೊತ್ತಿತ್ತು ನಡೆದ ಹತ್ರ ಮಲಯಾಳಂ ಒಂಜಿ ಟ್ರೆಂಡ್ ಇತ್ತು ಅಪ್ಪಾಗ ಒಂಜಿ 10 ವರ್ಷ ದುಂಬು ಆಲ್ಬಮ್ ಸಾಂಗ್ಸ್ ಪಂಡ ಭಯಂಕರ ಕ್ರೇಜ್ ಸೊ ಅಂಚೆ ನಾನು ತುಳುಟದ ಆಲ್ಬಮ್ ಸಾಂಗ್ ಮಲ್ಪರೆ ಅಲ್ಲಿ ಸೊ ಐನ್ ಬೇಸ್ದಿದೆ ನಾನು ತುಳುಟು ಶುರು ಮಲ್ತೆ ಕೊಲವೆರಿಡಿ ಇದೆ ತುಳು ವರ್ಷನ್ ಮಲ್ತೆ ವಾಯ್ದೇಸ್ ಬಣ್ಣ ಮರ್ಲು ಬಣ್ಣ ಮರ್ಲು ಬಣ್ಣ ಮರ್ಲು ಏಂದು ಸೊ ಬಾರಿ ಮಲ್ಲ ಹಿಟ್ಟಾಂಡು ಸೊ ಒಂಜಿ ಹೆಂಗೆ ಎಡ್ಡೆ ಒಂಜಿ ಪುಷ್ ತಿಗಣ್ ನಲ್ಲ ಮನ್ಪೊಲಿಂದು ಓಕೆ ಅನ್ ಮೋಕೆ ಒಂಜಿ CD ಆಲ್ಬಮ್ ಮಲ್ದೆ ಐನ್ ಸಾಂಗ್ದ ಅವ್ನು ನಿಯರ್ಲೆಲ್ಲ ಲೆಕ್ಕ ಒಂಜಿ 5,000 CD ಸೇಲ್ ಆಂಡ್ ಆ ಟೈಮ್ ಭಾರಿ ಫೇಮಸ್ ಆಂಡೆ ಓಕೆ ನಾನು ಪೊರ್ಲು ಒಂಜಿ ಆಲ್ಬಮ್ ದೊಟ್ಟು ಒಂಜಿ ಟೆಲಿಫಿಲ್ಮ್ ಮಲ್ದೆ ಅವಳ ಒಂಜಿ 10,000 ಕಾಪಿ ಮುಟ್ಟ ಪೋತುನ ನನ್ನ ಒಂಜಿ ಇನ್ಫಾರ್ಮೇಷನ್ ತಿಕ್ಕಿ ನಾವು ನಾನು ಸೇಲ್ ಮಲ್ದಿತ್ತೆ ಐನ ಒಂಜಿ ಕಂಪನಿಗೆ ಅವಾಯ್ ಬೊಕ್ಕ ಯಾನ್ ಐನೇ ಒಂಜಿ ಸುಮಾರು ದಿಕ್ಕುನಿಂಚ ಟಿಕೆಟ್ ಶೋಸ್ ಮಾತ್ರ ಮಲ್ದಿತ್ತೆ ಟೌನ್ ಹಾಲ್ಡ್ ಡೌನ್ ಬಾಸ್ಕೋ ಹಾಲ್ಡ್ ಉಳ್ಳಾಡ್ ಓಪನಿಂಗ್ ರಕ್ಷಿ ಶೆಟ್ಟಿ ಅವಾಗ ಬತ್ತಿತ್ತೇರು ಅವಾಗ ಉಳಿದವ್ರ ಕಂಡಂತೆ ರಿಲೀಸ್ ಟೈಮ್ ಐ ಕ್ಯಾನ್ ಯಾರಿಗೆ ಏಪಲ್ಲ ಥ್ಯಾಂಕ್ಸ್ ಮಾಡ್ತದೆ ಅವಾಗ ವಾಪಸ್ ಸಪೋರ್ಟ್ ಮಾಡಿದಿರಾರು ಸೊ ಅವಳ ಮಲ್ಲ ಹಿಟ್ಟಾണ് ಸೊ ಅವು ಹಿಟ್ಟಾನಗಿದ್ದಾನೆ ಈ ಆರ್ಜೆಂಜಾರ್ ಅಂತ ಕೇಂದ್ರಕ್ಕೆ ನಾನು ಬಂದು ಅವು ಹಿಟ್ಟಾನಗದ ಅದನ್ನು ಬಂಡ ಒಂಚೂರು ಮೂಲೊಂಚೂರು ಆಯ್ತು ಎನ್ನ ಬಗ್ಗೆ ಒಂಚೂರು ಟಾಕ್ಸ್ ಇತ್ತು ಅಪ್ಪಾಗ ಆಲ್ಬಮ್ ಸಾಂಗ್ ಮಾತ್ರ ಬಂಡ ಮಲ್ಲ ವಿಷಯ ಸೊ ಅಪ್ಪಾಗ Bigg FMಗೆ 6 ಜನಕ್ಕೆ ರಿಕ್ರೂಟ್ ಆವಂದಿತ್ತು ಸೊ ಹೆಡ್ ಮಾತ್ರ ಬತ್ತಿತ್ತೇರು ಸೊ ಏನಲ್ಲಿ ಎತ್ತೇರು 6 ಜನ ಎಲ್ಲ ತ್ರೂ ಪೋಯ್ನಿ ನಾನು ಪೋದು ಅಕ್ಲೆ ಖುಷಿ ಆಂಡು ಓಕೆ ನಾನು ಗೆಸ್ಟ್ ಆರ್ಜ್ ಅದು ಸೆಲೆಕ್ಟ್ ಮಾಡಿದ್ರು ಪಂಡ ನಾನು ಪಂಡ ಫುಲ್ ಟೈಮ್ ಕೊಡ್ರ ಅಂದಂದೆ ಸೊ ಇದು ಗೆಸ್ಟ್ ಆರ್ಜ್ ಅದು ಮನ್ಪ್ಲೇ ಅಂದು 4 ಗಂಟೆದ ಶೋ ಹೆಂಗೆ ಮಲ್ಪರ ಬಂದಿರು ಸೊ ಇದು ಆಲ್ಮೋಸ್ಟ್ 9 ಇಯರ್ಸ್ ಆಂಡೆ 9 ಇಯರ್ಸ್ ಆಂಡೆ ಸೊ ಇತ್ತೆಲ್ಲ ಮಂತೊಂದಿಲ್ಲ Bigg FM ಆರ್ಜ್ ಅದು ಸೊ ಇತ್ತ ಇರು ಆಲ್ಬಮ್ ಸಾಂಗ್ಸ್ ದ ಪಂಡರ್ ಇರ್ನ ಸ್ಟಾರ್ಟಿಂಗ್ ಸ್ಟೇಜ್ ಇದ ಇರು ತುಳುದ ಕಲಾವಿದರ್ಲಿ ಇರ್ನ ಆಲ್ಬಮ್ ಸಾಂಗ್ ಬತ್ತಿತ್ತಿರು ಸತೀಶ್ ಬಂದಲ್ ಏನ್ ಪಾಡ್ದಿರೋ ಒಂಜಿ ರ್ಯಾಪ್ ಸಾಂಗ್ ಫಸ್ಟ್ ರ್ಯಾಪ್ ಸಾಂಗ್ ಯಾನೇ ಮಲ್ದೇನು ಎಂಚೆ ಇತ್ತು ನಾವು ಅನುಭವ ಅಕ್ಕನೊಟ್ಟಿಗೆ ಅಪ್ಪಗ ಇತ್ತಲ್ಲ ಅಪ್ಪಗಲ್ಲ ಎಂಕ್ಲೆಗ್ ಇದು ಅರವಿಂದ್ ಬೋಳರ್ ಸರ್ ಅದುಪ್ಪು ಭೋಜಣ್ಣ ಅದುಪ್ಪು ನವೀನಣ್ಣ ಅದುಪ್ಪು ಸತೀಶ್ ಬೆಂದಲೆ ಸರ್ ಅದುಪ್ಪು ಕಾಪಿಕಾಡ್ ಸರ್ ಅದು ಮಕ್ಕಳು ಮಾತ್ರ ನಂಗೆ ಇತ್ತರ ಲೆಜೆಂಡ್ ಇತ್ತೆಲ್ಲ ಇದು ನಮ್ಮ ಒಟ್ಟಿಗೂ ಸಿನಿಮಾ ಮಂತೊಂದಿಲ್ಲ ಎನ್ನ ಡೈರೆಕ್ಷನ್ ಸಿನಿಮಾಡಕ್ಲೆ ಆಕ್ಟ್ ಮಂತೊಂದಿಲ್ಲ ಒಂಜಿ ಬೇತ ಖುಷಿ ಆಂಡ ಅಪ್ಪಗದ ಟೈಮ್ ಕೂಡ ಅಕ್ಲೇನು ತೂಪುನು ಬಂಡನೆ ಒಂಜಿ ಫ್ಯಾನ್ ಮೂಮೆಂಟ್ ಎಂಕ್ಲೆಗ್ ಸೊ ಆ ಟೈಮ್ ಕೂಡ ಅಕ್ಲೇನು ಅಪ್ರೋಚ್ ಆನ ಒಂಜಿ ಆಲ್ಬಮ್ ಸಾಂಗ್ ಅಂತೊಂದಿಲ್ಲ ಇಂಚ ಪನ್ನಗ ಅಕ್ಲೇ ಮಲ್ಪಗ ಮಗ ಎಂಕ್ಲಿಲ್ಲ ಅಂದ್ರೆ ಮಾತ ಕಲಾವಿದರೆಲ್ಲ ಸಪೋರ್ಟ್ ಮಾಡ್ತಾರೆ ನವೀನಣ್ಣ ಆದುಪ್ಪು ಅರವಿಂದಣ್ಣ ಆದುಪ್ಪು ಭೋಜಣ್ಣ ಆದುಪ್ಪು ಕಾಪಿಗಡ್ ಸರ್ ಸಾಂಗ್ ಬಂತೇರು ಅಪ್ಪಗ ಅಮ್ಮನ ಒಂಜಿ ಸಾಂಗ್ ಬಂತೇರು ಸತೀಶ್ ಬೆಂದಲೆ ಸರ್ ಆದುಪ್ಪು ಅక్కడ ಮಾತ ಅಪ್ಪಗ ಸಪೋರ್ಟ್ ಮಾಡಿದೇರು ಸೊ ಅವೊಂಜಿ ಫ್ಯಾನ್ ಮೂಮೆಂಟೇ ಮಂದಿನ ಪಣ ಅಪ್ಪ ಎಂಕ್ಲಿಗೆ ದಾಲ ನಾಲೆಜ್ ಇಲ್ಲ ಇಂಜಿ ಟೆಕ್ನಿಕಲ್ ಸೊ ಮತ್ತೆ ಅಕ್ಲ ಸಪೋರ್ಟುಡೆ ಆತ ಮಲ್ಲ ಹಿಟ್ ಆಯ್ರ ಸಾಧ್ಯ ಅಂಡವು ಸೊ ನೆತ್ತ ನಡುಟು ಒಂಜಿ ಶೋ ಇರೇನು ಮಸ್ತ್ ಮಲ್ಲ ಲೆವೆಲ್ ಕೊನೊಂದು ಪನಲಿ ಬಲೆ ತೆಲಿಪಾಲಿ ಮೇನ್ ಆಂಕರ್ ಏತೋ ಸೀಸನ್ಸ್ ಆದಿತ್ತಾರೆ ಅವು ಎಂಚ ಇತ್ತಂಡು ಪನ್ನಗ ಅವು ಸ್ಟಾರ್ಟಿಂಗ್ ಸ್ಟೇಜ್ ಇರಿತ್ತಾರೆ ಐದು ಬೊಕ್ಕ ಬೊಕ್ಕವೇನು ನಮ್ಮ ನವೀನ್ ಶೆಟ್ಟಿ ಮಂದಿರ ಸ್ಟಾರ್ಟಿಂಗ್ ಸ್ಟೇಜ್ ಬಲೆ ತೆಲಿಪಾಲಿ ಪೋಯಿನ ಟೈಮ್ ಎಂಚ ಇತ್ತಂಡು ಅಂದ್ ಅವಲ ಅಂಚೆನ ಅವಲ ಎಂಚ ಪಂಡ ಲಾಸ್ಟ್ ಮಿನಿಟ್ ಡಾಯಿನಿ ರೂಪೇಶ್ ಮಲ್ಪಡನ್ ಅಪ್ಪ ನಾನು ಬೇತೆ ಮಾತ ಪ್ರೋಗ್ರಾಮ್ಸ್ ಮಾಡ್ತೊಂದಿತ್ತೆ ಡ್ಯಾನ್ಸ್ ವಾರಿಯರ್ಸ್ ಅಂಚಿನ ಮಾತ ರೂಪೇಶ್ ಮಲ್ಪಡನ್ ಅವು ಫಸ್ಟ್ ಸೀಸನ್ ಎಂಕ್ಲೆಗ್ ಐಡಿಯಾ ಲೆಜ್ಜಾಂಡ್ ಎಂಕ್ಲ ಅಂದಾಜ ಒಂದು ಆ ಟೈಪ್ದ ಶೋ ಮಾರ ಒಂಜಿ ಫಸ್ಟ್ ಟೈಮ್ ಅದೇ ಬಟ್ ವಾಲ್ ಲೆವೆಲ್ ಹಿಟ್ ಆನು ಬಂಡ ಹೆಂಗ್ ಕಾಲ್ ಮಿತ್ ಕಾಲ್ ಎಲ್ಲ ಇರ್ನ ಆ ಕಾನ್ಸೆಪ್ಟ್ ಬಗ್ಗೆ ಚರ್ಚೆ ಒಂಜಿ ಆ ಟೈಮಿಗೆ ಒಂಜಿ ಸೆಲೆಬ್ರಿಟಿ ಲೆವೆಲ್ದ ಫೀಲ್ ಕೊಡ್ತಿನಂಚಿನ ಶೋ ಅವು ಸೊ ಇತ್ತೆಗೆಲ್ಲ ಕೆಲವರು ಅಡ್ಡೆ ಟೈಪ್ ನಾನು ಗುರುತಿಸವ್ರು ಕೆಲವರು ಗಿರ್ಗಿಡ್ದ ರೂಪೇಶ್ ಬಂದ್ಪೇರು ಕೆಲವರು ಬಲೆ ತೆಲಿಪಾಲದ ರೂಪೇಶ್ ಅಂತ ಬಂದ್ಪೇರು ಸೊ ಆ ಬಲೆ ತೆಲಿಪಾಲ ಡೆಫಿನೆಟ್ಲಿ ಏನ ಆಂಕರಿಂಗ್ ಕೆರಿಯರ್ ಭಾರಿ ಮಲ್ಲ ಪುದರ್ ಮಲ್ತುಕೋರು ನಂಚಿನ ಒಂಜಿ ಶೋ ಅಂತ ಬರೋಲ್ಲ ಲೈಕ್ ಏಪಲ ನಮ್ಮ ಟಿವಿಗೆ ನಾನು ಆಭಾರಿ ಇತ್ತ ಐಕೋಸ್ಕರನೇ ನಮ್ಮ ಟಿವಿ ದೊಟ್ಟಿಗೆ ಇತ್ತೆಲ್ಲ ಕಾರ್ಯಕ್ರಮ ಅಂತಂದಿಲ್ಲ
ಸೊ ಇರ್ ಫಸ್ಟ್ ಕಂಟೆಂಟ್ ಮಂತಾರೆ ಪಂಡರ್ ಇರ್ನ ಆಲ್ಬಮ್ ಸಾಂಗ್ ಮಾತ ಅವು ಮನ್ಪುನ ಆತೊಂಜಿ ಇರೆಗ್ ಆ ಟೈಮ್ ಆತೊಂಜಿ ಸುಲಭದ ಒಂದು ಇತ್ತಂಡ ಖಂಡಿತ ಇಜ್ಜಾಂಡೆ ದಾಯಗಂದು ಪಂಡ ಅಪಗ ಒಂಜಿ ಟೆಕ್ನಿಕಲ್ ನಾಲೆಜ್ ಇಜ್ಜಿ ಅಪಗ ಸಿನಿಮಾನೇ ಆವೊಂದಿಜ್ಜಾನ್ ತುಳುಟು ಯಾನ್ ಪೊರ್ಲು ಮೋಕೆ ಮಾತ ಮಲ್ಪುನಾಗ ವರ್ಷಗ್ ಒಂಜಾತ್ 2 ವರ್ಷಗ್ ಒಂಜಿ ಅಂಚ ಸಿನಿಮಾಸ್ ಬರೊಂದಿತ್ತೀನಿ ಸೊ ಎಂಗ್ಲೆಗ್ ಅಪಗ ಏನಲ್ಲ ಕಡೆ ಒರಿಯರ್ದೊರಿ ಅಸಲ್ ಮಾತ ಆ ಟೈಮುಡು ಪಾರಿ ಮಲ್ಲ ಎಂಗ್ಲೆ ಒಂಜಿ ಡ್ರೀಮ್ ಮೂಮೆಂಟ್ ಸೊ ಇಂಚಿನ ಸಿನಿಮಾ ಫೋನ್ಲ ಲೈಫ್ ಉಡೋರು ಮಲ್ಪೊಡು ಮಾತ ಏನೊಂದಿತ್ತೀನಿ ಅಪಗ ಸಿನಿಮಾನೇ 2-3 ವರ್ಷಗ್ ಮಾತ ಬರೊಂದಿತ್ತೀನಿ ಜನ ವರ್ಷಗ್ ಒಂಜ ರಡ್ಡ ಅದನ್ನ ಟೆಕ್ನಿಕಲ್ ನಾಲೆಜ್ ದಾಲ ಇಜ್ಜಿ ನಮ್ಮಡ ಸೊ ಟೀಮ್ ಇಜ್ಜಿ ಸರಿತಾ ಕೈಟ್ ಕಾಸು ಅಂತೂ ಇಜ್ಜಿ ಏನೇರು ಪಾಪ ಅಂತಂತ ಸ್ಪಾನ್ಸರ್ ಮಲ್ದಿತ್ತೇರೆ ಅಪ್ಪಾಗ ಬಂಗ ಅಂತ ಪನ್ಪುನೇ ಇರ್ದಿಲ್ಲ ಪೊಸತ್ ಮಾತಲ್ಲ ಪೊಸತ್ ಬಂಗ ಇತ್ತನೆ ಕಾಸ್ದ ವಿಷಯ ಬಂಗನೆ ದಯಮಾಡಿ ಏರೆಗ್ಲ ಗೊತ್ತುಜಿ ನಮ್ಮ ದಾದ ಮನ್ಪೆರ ಪೋಂದಿಲ್ಲ ಅದನ್ನ ನಮ್ಮ ದಾದನ್ಲ ಗೊತ್ತುಜಿ ಸೊ ಅಪ್ಪಾಗ ಸುಮಾರು ಜನ ಸಪೋರ್ಟ್ ಮಲ್ದಿರುತ್ತೆ ಬಿರೋರ್ ಕುಳ್ಳದ ಉದಯಣ್ಣ ಅದು ಪಾಪ ಮೋಕೆಗಾರ್ ಮಸ್ತ್ ಹೆಲ್ಪ್ ಮಲ್ದೇರು ಸಪೋರ್ಟ್ ಮಲ್ದೇರು ಮನೋಜ್ ಶೆಟ್ರು ನಿತ್ತೇರು ಬೋಳಾರ್ತಾರೆ ಸೊ ಆರ್ ಸಪೋರ್ಟ್ ಮಲ್ದೇರು ಸೊ ಅಪ್ಪಾಗ ಒಂಜಿ ಜೋಶುಡು ಆವೊಂದು ಪೋತು ನಾವು ಬಟ್ ಇತ್ತ ತೂನಾಗ ಅಪ್ಪುಂಡು ಯಾನ್ ಎಂಚ ಮಲ್ತೆ ಮಾರ ದಾಮಣ್ಣ 10 ವರ್ಷಕ್ಕೆ ದುಂಬು 2013 ಪೊರ್ಲು ಅವು ಒಂಜಿ 10 ಹಿಡ್ದು ಮಿತ್ತೆ ಎಂಕ್ಲ ಟಿಕೆಟ್ ಶೋಸ್ ಮಲ್ದೆ ಯಾನ್ ಇತ್ತೆಲ್ಲ ಅದು ಈಸಿ ಅಂಚ ಮಲ್ತಾರೆ ಸೊ ಆ ಟೈಮ್ ಮೇ ಬಿ ಅವು ಪೊಸತ್ತಂದು ಬಂದ್ಬಿಟ್ಟು ಒಂಜಿ ವಿಷಯ ಇತ್ತನೆ ಏರ್ಲ ಟ್ರೈ ಮಂತೊಂದಿಜ್ಜಾನೆ ಸಿನಿಮಾ ಕಮ್ಮಿ ಇತ್ತೇನೆ ಸೊ ಇತ್ತೇನಾಗ ಬಾರಿ ಮಲ್ಲ ಸಂಗತಿಯಿಂದ ಆಪುಂಡು ಅವು ಎಂಚಾತನ ಎಂಕ್ಲ ಗೊತ್ತು ಜಾವು ಒಂಜಿ ಕ್ವಶನ್ಗೆ ಏನ್ ಬಂದಾಂಡ ಒಂದು ಒಂಜಿ ಚೂರು ನೇರವೈ ನಂಚಿನ ಕ್ವಶನ್ ಎಂಚಂದ ಪನ್ನಾಗ ಇರುತ್ತೆ ಸಿನಿಮಾ ರಂಗಕ್ಕೆ ಎಂಟ್ರಿ ಕೊರಿಯರ್ ಕಂಟಿನ್ಯೂಸ್ ಒಂಜಿ ಆತ ಸಿನಿಮಾಲ ಏನ್ ಮಂತರ್ ಬಟ್ ನಿಜವಾದ ಪನ್ಪುಂಡ ಆತ ಸಿನಿಮಾಗ್ಲ ಇರೇಗ್ ರೆಸ್ಪಾನ್ಸ್ ತಿಕ್ಕಿಜ್ಜಿ ಖಂಡಿತ ಇರ ಆ ಸೋಲು ಎಂಚ ದೇತೊಂಡರ್ ಆ ಮೊಮೆಂಟ್ ಇರಗ್ ಬೇತ ಆಪ್ಷನ್ ಇಜ್ಜಿ ಸೋಲುನು ಎದುರು ಸಾವಡೆ ಆಪುಂಡು ಬಟ್ ಅಪ್ಪಾಗ ಇರಗ್ ಬಂಗ ಆತಂದಾಡ ಇರಗ ಆ ಮೊಮೆಂಟ್ ಎಂಚ ಮಾಡಿ ಇರಗ್ ಗೊತ್ತುಜಿ ನೆಕ್ಸ್ಟ್ ದಾದ ಅಂತ ಇತ್ತು ಫಾರ್ ಎಕ್ಸಾಂಪಲ್ ಆ ನೆಕ್ಸ್ಟ್ ಒಂಜಿ ಹಿಟ್ ಬರ್ರಂಡು ನಂಗೆ ಗೊತ್ತಿತ್ತದ ಏತು ಸೋಲು ಬತ್ತಲ್ಲ ಅದನ್ನ ಏತು ಸೋತಲ್ಲ ಸಿನಿಮಾ ನಂಗೆ ಆತ ಮಲ್ಲ ಟೆನ್ಷನ್ ಆವಂದು ಬಟ್ ಸ್ಟಾರ್ಟಿಂಗ್ ದಾಲ ಟೆನ್ಷನ್ ಆಯ್ತದೆ ಯಾಕೆ ಮಾಡಿ ಸ್ಟಾರ್ಟಿಂಗ್ ಒಂಜಿ 3-4 ಸಿನಿಮಾ ಮನ್ಪುನವೇ ಲೈಫ್ದು ಅಚೀವ್ಮೆಂಟ್ ಆದಿತ್ತು ಯಾನ್ ಸಿನಿಮಾದು ಹೀರೋ ಮಾರ ಯಾನ್ ಸಿನಿಮಾ ಮಲ್ತು ಮಾರ ಅವೇ ಒಂಜಿ ಮಲ್ಲ ಸಾಧನೆ ಆದಿತ್ತು ನಾವು ಬಲ್ಪುಣೆ ಜನ ಸೆಕೆಂಡ್ರಿ ನಂಬರ್ಸ್ ಮಾಡ ಪಿಕ್ಚರ್ ಮಂತೆ ಮಾರ ಪಿಕ್ಚರ್ದು ಹೀರೋ ಮಾರ ಆ ಒಂಜಿ ಫೀಲ್ ಲೈಟ್ ಆವಂದಿತ್ತು ಕೊಂಚ 4 ಸಿನಿಮಾ ಅನ್ನಕ ನಂಗೆ ಕೊಂಚ ಮೆಚೂರಿಟಿ ಬತ್ತಂದು ಒಂದು ಖಾಲಿ ಸಿನಿಮಾ ಮಲ್ತಿನ ಮುಲ್ ದಾಲ ಆಯರ ಬೇರಜ್ಜಿ ಏರ್ಲ ಮನ್ಪೋಲಿ ಒಂಜಿ ಅವಕಾಶ ತಿಕ್ಕಂಡ ಬಟ್ ಅವು ಮಲ್ಲ ವಿಷಯ ಸಿನಿಮಾಡ ಅವಕಾಶ ತಿಕ್ಕಂಡ ಆಂಡ ಎಡ್ಡೆ ಸಿನಿಮಾ ಐದೊಟ್ಟಿಗೂ ಹಿಟ್ ಸಿನಿಮಾ ಈ 2 ವಿಷಯ ಆಂಡ ಮಾತ್ರ ಎಡ್ಡೆ ಸಿನಿಮಾ ಬೋರ್ಡು ಆಂಡ ಹಿಟ್ ಸಿನಿಮಾ ವೆರಿ ಇಂಪಾರ್ಟೆಂಟ್ ಸುಂದೀಜನ್ ಏದು ಸಿನಿಮಾ ಅಲ್ದೆಲ್ಲ ವೇಸ್ಟ್ ಎಂದು ಗೊತ್ತಾ ಒಂದು ಬತ್ತಿಂದ ಯಾಕಂಡ ಯಾನ್ ಎನ್ಮ ಸಿನಿಮಾ ಬ್ಯಾಕ್ ಟು ಬ್ಯಾಕ್ ಫ್ಲಾಪ್ ಆಂಡ್ ಒಂಜೊಂಜಿ ಸಿನಿಮಾ ಫ್ಲಾಪ್ ಆನಾಗಲ್ಲ ಗೊತ್ತಾ ಒಂದು ಬತ್ತಿನ ನನ್ನ ಫ್ಯೂಚರ್ ಬಂಗೊಂಡು ಯಾಕೆ ಅವಕಾಶಗಳು ಕಮ್ಮಿಲ ಅವನು ಇತ್ತಿನ ಪಕ್ಕ ಇಂಚನೆ ಪಕ್ಕಡ ಅವಕಾಶನೇ ಬರೋಂದಿತ್ತಿನ ಅದಲ್ಲ ಫ್ಯೂಚರ್ಗೆ ಹೆಲ್ಪ್ ಆಪನ ಅವಕಾಶ ಮಸ್ತ್ ಕಮ್ಮಿ ಇತ್ತಿನ ಸೊ ಅಪ್ಪಾಗ ಎಂಕ್ಲನೇ ಪ್ಲ್ಯಾನ್ ಮಲ್ತೀನಿ ಪಂಡ ಎನ್ನ ಬಾರಿ ಒಂಜಿ ಆಪ್ತೇರು ತಾರ್ನಾಥ್ ಶೆಟ್ಟಿ ಬೋಳಾರ್ ಬಂದು ಸೊ ಆರು ದೇವರಾಜ್ ಕುಮಾರ್ ಎನ್ನ ದುಂಬುದ 2 ಸಿನಿಮಾದ ಡಿರೆಕ್ಟರ್ ಸೊ ಆರ್ನ ಒಂಜಿ ಕಾನ್ಸೆಪ್ಟ್ ಬತ್ತೊಂದು ನಿಶಬ್ದಟ್ಟು ಒಂದು ನಮ್ಮನೆ ಒಂಚೂರು ಇನ್ವಾಲ್ವ್ ಆದ ಮಲ್ಪುಗ ಅಂತ ಬಾರ್ ಸಪೋರ್ಟ್ ಮಲ್ಪುಗ ಅಂತ ಸಿನಿಮಾ ಮಲ್ತೀನಿ ಸೊ ಅವಳ ನಮ್ಮ ಎಣ್ಣಿಲಕ ವರ್ಕೌಟ್ ಆಯ್ತು ಸೊ ಅವಳ ಒಂಚೂರು ಬೇಜಾರೆ ಆಂಡ್ ನಂಗೆ ರೆವೆನ್ಯೂ ವೈಸ್ ಕಲೆಕ್ಷನ್ ವೈಸ್ ದಾಲ ವರ್ಕೌಟ್ ಆಯ್ತು ಸೊ ಅಪ್ಪಾಗ ರಿಯಲ್ ಪ್ರಾಬ್ಲಮ್ ಶುರು ಆಂಡ್ ರಿಯಲ್ ಪ್ರಾಬ್ಲಮ್ ಪಂಡ ದಾದ ಮನ್ಪುಂಡು ನೆಕ್ಸ್ಟ್ ಅವನಿಗೆ ತೆಡ್ಲಾಗಿಲ್ಲ ಕಾಂಡ್ ನಾವೇನು ಪಾಡ್ನಾಗಸಂತ ಬರೋ ಪಂಚಲ್ಲ ಸೊ ಹಿಟ್ ಆಡಬೇಕು ನೆಕ್ಸ್ಟ್ ಫ್ಯೂಚರ್ ಆವೊಂದು ಅಪ್ಪಾಗ ರಿಯಾಲಿಟಿ ಗೊತ್ತಾಂಡ ಸೊ ಸಿನಿಮಾ ಯಾನ್ ಆ್ಯಕ್ಟ್ ಮಲ್ದು ಮಾತ್ರ ಗೊತ್ತಿತ್ತು ಆ ಸಿನಿಮಾಡು ಪ್ರೊಡಕ್ಷನ್ ಗೊತ್ತಾಂಡು ರಿಲೀಸ್ ಎಂಚ ಅಂತ ಗೊತ್ತಾಂಡು ಅಪ್ಪ ಗೊತ್ತಾಂಡು ರಿಲೀಸ್ ಮನ್ಪುನ ಆತ ಈಸಿಜ್ಜಿ ಸೊ ಕೆಲವೇರು ನಂಗೆ ಗೈಡ್ ಮಂತದಿಲ್ಲ ಅಕ್ಕಲು ಎಂಡ್ ಇಡ್ತುನಾಗ ಅಕ್ಕಲ್ನ ಲಾಭಾಗ ಮಾತ್ರ ಮಲ್ದು ಅಂಚನ ಮಾತು ಎಕ್ಸ್ಪೀರಿಯನ್ಸಸ್ ಆಂಡು ಅವು ಬಾರಿ ಮಲ್ಲ ಒಂಜಿ ಪಾಠ ಕಲ್ಪಾಂಡು ಲೈಫ್ ಒಂಜಿ ಏನನ್ಪೇರು ಮುಗೀನ ಪನ್ಪುನ ಒಂಜಿ ಫೀಲ್ಗೆ ಬಂದಾಗ ಸೊ ಐಡ್ದ ಬಗ್ಗೆ ಅಂತ ಆ್ಯಕ್ಟ್ ಮಲ್ತಿನ ಒಂಜಿ ಸಿನಿಮಾ ಇತ್ತು ಅವಳ ದಾಲ ತುಳು ಸಿನಿಮಾ ದಾಲ ಪೋಯ್ಜಿ ಬಟ್ ಎಡ್ಡೆ ಟ್ರೈ ಆದಿತ್ತು ನಾವು ಐಟು ಕೆಲವರು ನೆರಿಯರು ಮಾತು ಲಕ್ಕಿಯರು ಬಟ್ ಎಂಕ್ಲ ಅಂಚಿನ ದಾದ ಮಲ್ದ ಮಾರೆ ಕೆಲವರು ಮತ್ತೆ ಇಂಚಿನ ಮತ್ತೆ ಪಿಕ್ಚರ್ ಮಲ್ಪೋರು ಮಾರೆ ನಾನು ಆ್ಯಕ್ಟ್ ಮಲ್ತೀನಿ ಅಂಚಿನ ಸಿನಿಮಾ ಖಾಲಿ ಆ್ಯಕ್ಟ್ ಮಲ್ತೀನಿ ಮಾತ್ರ ಸೊ ಎಂಕಾಂಡು ಅಂಚಿನ ದಾದ ಮಲ್ದ ಮಾರೆ ಓಕೆ ಸಿನಿಮಾ ಎಡ್ಡೆ ಇಂಚು ಮೊದಲು ಏನಿರ್ಪೇರು ಸೊ ಎನ್ನ ಕ್ಲೋಸ್ ಸರ್ಕಲ್ ಮತ್ತೆ ಕೆಲವೇರು ಪಂಡ ಏನು ಮೊರ್ಮ ಸಿನಿಮಾ ನಾವು ಆಬ್ವಿಯಸ್ಲಿ ಬಂದ್ಪೇರು ಪಂಡ ಶುರು ಮಲ್ತೇರಿ ಎಂಕ್ಲಿಗೆ ಏನೋ ಮಾರ ಎಡ್ಡೆ ಸಿನಿಮಾ ಮನ್ಪು ಮಾರ ಎಂಕ್ಲಿಗೆ ನಾಚಿಗೆ ಹಾಕೊಂಡು ಮಾರ ಒಂಜಿ ಸಿನಿಮಾಡು ಒಂಜಿ ಎಕ್ಸ್ಪೀರಿಯನ್ಸ್ ಆದಿತ್ತು ಎನ್ನ ಇಲ್ಲದಕ್ಕಲ್ಲ ಇತ್ತೇರು ಎನ್ನ ಫ್ರೆಂಡ್ಸ್ನಕಲ್ಲ ಇತ್ತೇರು ಬೇತ ಆಡಿಯನ್ಸಲ್ಲಿ ಇತ್ತೇರು ಆ ಸಿನಿಮಾಡು ಅಕ್ಕಲು ಸಿನಿಮಾದ ಮಕ್ಕಳು ಒಂದು ನಿಂತೇರು ಆಬ್ವಿಯಸ್ ಐತೆ ನಮ್ಮಲ್ಲ ಸ್ವಲ್ಪ ಸಿನಿಮಾ ಲೈಕ್ ಆಯ್ತಾರೆ ಲಾಸ್ಟ್ ಮಕ್ಕಳು ಒಂದೊಂದು ಹೀರೋಗ ಆ್ಯಕ್ಟರ್ ನಕ್ಲಿಗೆ ಬಟ್ ಅವು ಅಕ್ಕಲೇ ಮತ್ತೆ ಮಸ್ತ್ ಇನ್ಸಲ್ಟ್ಲೆ ಕಾಂಡು
అది ಒಡೆ ಉಂಟ ಮಂಡರ ಅಡ್ಡು ದಿನ ಕಡೆ ಹೆಂಗೆ ಬಂದಿರು ಬಟ್ ಸಿನಿಮಾ ರಿಲೀಸ್ ಆಯ್ನ ಫಸ್ಟ್ ವೀಕ್ ಡೇ ಏನೋ ಮಾರ ಮಕ್ಕರ ಮಂತೊಂದುಲ್ಲೇರು ಮಾರ ಎಂಕ್ಲಿಗೆ ಒಂಥರ ಆಪಣ್ ಮಾರ ಅಂಚೆ ಇಂಚ ಇರೇನಿಲ್ಲ ಸಿನಿಮಾ ಬಲ್ದಿಜಿ ಬಂದ್ಬಿಡ ಬೇಜಾರು ಅಂಜಿ ಮೇಡ್ಡೆ ಇಂಚಿನ ಮಾತ ಒಂದು ಅವ ಹೇಳೋಣ ಅಂತ ಅನ್ಬಿಟ್ಟು ಬಟ್ ಅಕ್ಲ ಎನ್ನ ಎಡ್ಡಿಗೆ ಬಂತೀನಿ ಕೆಲವರು ಮಾತ ಇಂಚಲ್ ಅಡ್ವೈಸ್ ಕೊರಿಯರು ತೂಲ ಮಾರ ಪಿಕ್ಚರ್ನೇ ನಮ್ಮ ಪಡ ಇಂಡೈರೆಕ್ಟ್ ಅದು ಬೇತೆ ಬೇಲದ ಅದನ್ನ ತೂಲ ಮಾರ మన ಫ್ಯಾಮಿಲಿದಾಗಲೇ ಎಡ್ಡೆ ಒಂದು ಭಾವನೆ ಪಡ ಅಕ್ಲೆಲ್ಲ ಪೋಡಿಗೆ ಅಪ್ಪಂದು ಫ್ಯೂಚರ್ ದಾದ ಮಾರ ಇಂಚಿನೇ ಪೋಣ ಅಂದೆ ಸೊ ಎಂಕಲ ಸೀರಿಯಸ್ಲಿ ಆಂಡ್ ಒಂದು ನನನ ಇಂಚಿನೇ ಮಂದಂ ಪೋಣ ನೆಕ್ಸ್ಟ್ ದಾದ ಮಲ್ಪುನು ನೆಕ್ಸ್ಟ್ ಬೇತೆ ಬೇಲೆಲ್ಲ ಮಲ್ಪರೆ ಆಪುಜಿನ ಮಾಡ ನಮ್ಮ ಈ ಫೀಲ್ಡ್ಗೆ ಬತ್ತ ಆತಂದು ಒಂದು ಲಾಸ್ಟ್ ಆಪ್ಷನ್ ಒಂದು ತುಳು ಸಿನಿಮಾ ಮನ್ಪುಕಲಮ್ಮ ಯಾಕಂದ್ರೆ ತುಳು ಏಪಲ್ ನಮ್ಮ ಜನಕುಲು ಒಂದು ಎಡ್ಡೆ ಮಲ್ತ ನಂಗೆ ಒಂಚೂರು ನಮ್ಮ ಜನಕ್ಲಿಗೆ ಎಂಚಾಲ ಒಂಜಿ ಕೈಗಾರ ಬರ್ತದ ಒಂಜಿ ತೂಲೆ ಏನು ರಿಕ್ವೆಸ್ಟ್ ಮನ್ಪೊಲಿ ಒಂದು 3-4 ವರ್ಷ ದುಮ್ಮು ಮಲ್ಕೊಂಡೆ ಆ ಮೆಚುರಿಟಿ ಇಜ್ಜಾಂಡೆ ಸೊ ಅಂಚ ಗಿರಿಗಿಟ್ಟು ಪನ್ಪುನ ಸಿನಿಮಾ ಮಲ್ಪುಗ ಅಂತ ಪ್ಲಾನ್ ಆಗ